ಬೇತೆ ಆಪ್ಷನ್ ಇಜ್ಜಿ. ಹಲೋ, ಹಾಯ್. ಎಂಕಲ್ ಮಡಿಕೇರಿಗೆ ಪಿದಾಡೊಂದುಲ್ಲ. ಮಡಿಕೇರಿಗೆ ಇತ್ತೆ ಎಂಕಲ್ ಅಮ್ಮನಿಲ್ಲಡುಲ್ಲ, ಅಣ್ಣನಿಲ್ಲಡುಲ್ಲ. ಏನು ಮಡಿಕೇರಿಗೆ ಬಸ್ ಎಂಕಲ್ ಅಲ್ಪರ್ದು ಕಡೆಶಿವಾಲಯ ಇರ್ದು ಪೋಪುನಿ. ಬಸ್ ಪೂರ ಅಲ್ಪೊಂಡಿಗೆ ಗೊತ್ತುಜ್ಜಿ, ಫುಲ್ ಆದಿಪ್ಪು. ಉಂತೊಂದು ಬೇರೆ ತಿಕ್ಕುನ ಅಂದ್. ಮುಲ್ಪನೆ ಲೇಟ್ ಆಂಡ್. ಬೇಗ 6 ಗಂಟೆಗೆ ಬರ್ರೆ ಅಂತೇಳಿ. ಇತ್ತೆ ಗಂಟೆ ತಂದು ಆಜಿ ಅಂದ್ರೆ ಆಜಾರ ಏಲ 7 ಗಂಟೆ ಕಾರಿಂಡೆ ಆಯ್ತು. ಬಸ್ ಫುಲ್ ಆದಿಪ್ಪೆ. ಅಲ್ಲ, ಡೌಟ್. ಉಂತೊಂದು ಕಾರಿ ಆತ ದೂರ ಉಂತೊಂದು ತಾರ ಆಪುಂಡ? ಎಂಗಾಪುಜಿ, ಕುಲ್ಲೋಡು ಬರಿ. ಬರಿ ತಿಕ್ಕು ಎಡ್ಡೆ. ಇತ್ತೆ ಡೌಟ್ ಎಂಕಲ್. ಕಕ್ಕೆಲ್ಲ ಬೊಕ್ಕ ನಿನ್ನ ಮೇಲಿಗೆ. ಇತ್ತೆ ತೂಲೆ, ಮೋನೆ ಏತ್ ಲಕ್ಷಣ ಉಂಡಲ್ಲ. ಬೊಕ್ಕೆರೆಗ್ ಬೊಕ್ಕ ಬಸ್ರು ಪೋದಲ್ಪ ಜಪ್ಪುನಾಗ ಪೂರ ತೂಪೆ ತೂಪವೆಲ್ಲ ಮೋನೆ ಎಂಚ ಆದಿಪ್ಪು. ದಾಲ ಇಂಚೆ ಎಂಚೊಲ್ಲೆ. ದೊಡ್ಡ ದೊಡ್ಡ ಕಕ್ರೆ ನಿಕ್ಲ ಮೋನೆ ಗುರಿಂಚಾರು. ಜಾನಿನ್ ದಾಲ ಟ್ಯಾಬ್ಲೆಟ್ ದೆತೊಂದೆ. ಆಲ್ ಇತ್ತೆ ವಿಂದ್ಯ ಅಂದು ಎಂಜನ ಆಲ್ ಟ್ಯಾಬ್ಲೆಟ್ ದೆತೊಂದು. ಆಲ್ ಗೊತ್ತು ಜಾಂಡಲ ಕನೀರ್ ಆಪುಜಿ. ಟ್ಯಾಬ್ಲೆಟ್ ತಂದು ಕಕ್ಕುವಲ್ಲ ಅಂತದು. ಒಂಜೆಲ ಕಕ್ಕನೇರ್ದು ಬೊಕ್ಕ ಅಲ್ಲ ಮೋನೆ ಪೂರ ತುಜಿಪವೆ, ಎಂಚ ಮೋನೆ ಉಂಡು ಅಂದದು. ಇಂಚನೆ. ಎದುರು ಹಾ ಎಂಚ ಉಪ್ಪುನು? ಇತ್ತೆ ಎಂಚ ಉಂಡ ಬೊಕ್ಕ ಎಂಚ? ಎಂಚೊಲ್ಲೆ ಅಂಚನೆ ಬಣ್ಣೆಟ್ಟಲ ಬೈಯಡು. ಅಂಚ. ಸೈಡ್ ಕುಲ್ತಾಲೆ ತುಲೆ ಅವಾಲ ಒಂದು ಸೈಡ್ ಕಕ್ಕೆರ ಕುಲ್ತಾರೆ. ಕಂಡಿ. ಇದೇ ಬಾರ್ದು ಕಕ್ಕೆರ ಆಪುನ ಕಕ್ಕೆರ ಆಗ್ತ ನಾನು. ಇತ್ತೆ ಬಸಟ್ ಸಾಧಾರಣ ಕುಲ್ದಿರು, ನನಗೆ ಗೊತ್ತುಜ್ಜಿ ಬರ. ಶ್ರೇಯಾ. ಹಾಯ್, ನಮ್ಮ ಮತ್ತೆ ಮಡಿಕೇರಿಗೆ ಫೋನ್. ಹಾಯ್. ಮಡಿಕೇರಿ, ಮಡಿಕೇರಿಗಪ್ಪ. ಇತ್ತೆ ಪುರತಲೆ ಅಮ್ಮಿನ ಮೋನೆ ಫ್ರೆಂಚ್ ಉಂಡು, ಕ್ಲಿಯರ್ ಸೋಕುಂಡು. ಬೊಕ್ಕ ಅಂತ ತೊಜಿಪಾವೆ. ಬೊಕ್ಕೇರಿಗೆ ಅಮ್ಮಿ ದೂಡು. ಬೊಕ್ಕ ಅಮ್ಮಿನ ತೂಕ ಎಂಚ ಒಪ್ಪಲ್ಲ ಅಂಡದು ದಾದಾ ಕಕ್ಕುವಲ. ನನ್ನ ಅಂತಲ್ಲ. ನೇ ಅಣ್ಣ, ಅಣ್ಣ ವಾನ ಬಸ್ ಟೇರ್ಲೆಜ್ಜಿಗೆ ಬಲ, ಬಸ್ ಟೇರ್ಲೆಜ್ಜಿಗೆ ಬಲ ಬಲಯಾ ಅಮ್ಮಯ್ಯ ಪೂಲಿಗೆ. ಎಂಕಲ್ ತೊಲೆ ಮಡಿಕೇರಿ ಬತ್ತ ಪೂರ ಚಾ ಪರಿಯರ ಜರ್ತನಿದೆ. ಚಾ ಮಂತದ ಕನ ಇದ್ದೀನಿ. ಚಾ ದಾಯಿಗ್ ದಾಯಿಗ್ ಅರ್ಣಾಪುಜ ಚಾನ. ಇದು ಕಕ್ಕಿಯರ ಪಲ್ಯ ಫಸ್ಟ್ ನಮ್ಮ ತೊಟ್ಟಿಗೆ ಕಕ್ಕಿಯರಿಗೆ. ಹಾ, ಕಕ್ಕಿಯರ್ ಪಡಿಗೈ ಪೇರನ ಮುಲ್ ಪೋಲ್ ವೈಫ್ ನೀರ ಗೊತ್ತು. ಪುಂಡಿ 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 ಬೊಕ್ಕ ಮಲ್ಲದಲ್ಲ ಕಡಲೆ ಬಜ್ಜಿ. ಎಂಗ್ಲಾರ ಅರ್ಜನಕ್ಕೆ ಪಾಡ್ರ ತಿಂದಲ್ಲ. ಪ್ಲೇಟ್ ಕಮ್ಮಿಂಡಿಗೆ ಎರಡು ಎರಡು ಜನ ಒಟ್ಟಿಗೆ ತಿನ್ನಿ. ಒಂತೆ ಮಿಂದಂಗ್ ಬಂದಿತ್ತು. ಚಾ ಕೊಡ್ಲಿ. ಎಂಚುಂಡು ನಮ್ಮ ಪುಂಡಿ? ಮಸ್ತ್ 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 ಸೋಪಿಂಡಿ ಏರ್ ಮಂಜ. ಅಂದೆ ಇರೆಗೆ ಈರ್ನೆಚ್ಚೈತೇನೆ ಪುಂಡಿ. ಬಡವ ಕಮ್ಮಿ ಬೀರ ಬಡವ ಇರ ಜೊತಲ್ನೆ ಉಂಡು ಪುಂಡ್ಲ ಉಂಡು ಪುಂಡಿ ಜೊತಲ್ನೆ ವರ ಒಂಜಿ ರೌಂಡ್ ಆಡು. ಆ ಒಪಿನ್ ಸರಿ ಮಿತ್ತದು ಮಸ್ತ್ ಸೋಕಾಯ್ತು ನಿಕ್ಲೆ. ಕೋಡ್ ಉಂಡ ಎಂಕಲ್ ಯೂಟ್ಯೂಬ್ ನಂಬರ್ ಪಾಡುವ ಪುಂಡಿ. ಎಂಚ ಮನ್ಮನೆದು? ಎಂಚ ಮನ್ಮನಿಂದಲ ಬಂದ್ವಾ, ಎಂಚ ತಿನ್ನುವನಿ? ದಕ್ಕುಜಿ ದಕ್ಕುಜಿ. ಸ್ವಚ್ಛ ಭಾರತ್ ಡಿಸ್ಕ್ರಿಪ್ಷನ್. ಸ್ವಚ್ಛ ಭಾರತ ಪ್ಲೇಟ್ ಕಮ್ಮಿ ಇಲ್ಲ. ಈರ್ನ ಅಭಿಪ್ರಾಯವಲ್ಲೇ? ಅಭಿಪ್ರಾಯ ಕಾಂಡವರ ಪುಂಡಿಗೆ ಸಿಗುತ್ತೆ ಅಪ್ಪ ಚೂರು ಚಪ್ಪ ಇತ್ತು. ಇತ್ತೆ ಒಂತೆ ಎಡ್ಡೆ ಮಸಾಲೆ ಪೂರ ಬಿಟ್ಬಿಟ್ಟು ಸೂಪರ್ ಟೇಸ್ಟ್. ಈ ಪೋಪುನವಲ್ಲೇ ಅಲ್ವಾಡೆ ದಿಕ್ತಿನ ಅದಕ್ಕೆ. ದಿಪ್ತಿನ. ರಿಸೆಪ್ಷನ್ ಪೋಂದುಲ್ಲ ಎಂಕ್ಲು. ಘಾಟ್ ಸೆಕ್ಷನ್ ಬಿಸ್ಲೆ ಘಾಟಿಡ್ ಪೋಂದುಲ್ಲ. ಇತ್ತೆ ಒಂಜಿ ನಡು ಸಾದಿಡ್ ಉಂತದು, ಘಾಟಿಡ್ ಅರ್ಧಡ್ ಉಂತದು, ಅಲ್ಪ ಒಂಜಿ ಟಿಫಿನ್ ಮಂತದು ನನ್ನ ಪ್ರಯಾಣ ಮುಂದುವರಿಸುವುದು. ಪನ್ ಪೋಪನ. ದೀಪ್ತಿನ ಮದುವೆ ಆಗ್ತಾನ ಬಾರಿ ಒಂದು ವಿಷಯ. ದಾಂಡ ಒಂಜಿ ಜೋರ್ದ ಪೊನ್ನೊಡ್ತಿ ಪೋತಲ್ ಮಸ್ತ್ ಬೇಜಾರುಂಡು ಆಂಡ ಮಲ್ಲೆಜ್ಜಿ. ಕರಣ್ ಕರಣ್ ಕರಣ್. ದಾಡ ಬಾತಿರ್ನು ಕೋಡಿಗೆ ಮಾರ ಕ್ಯಾಮರಾ ಯಾ ಪೋತೆ ಚಾ ಕೊಡ್ತಾ. ಆ ಮೇರೆ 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 ಎಸ್ ಎಮ್ ಎಸ್ ಎಮ್ ಒಂದು ದುಂಬು ಪಾರ್ದಿತ್ತೇರಿ. ಎಸ್ ಎಮ್ ದಾದ ಪಂಡ ಮುನ್ನೆ ಮೋಚಿನ ಆದಿತ್ತು ಮೇರೆ ಸಂದೇಶ್ ಮುನ್ನೆ ನೇ. ಏಯ್ ಮಧುರ ಆಂಟಿ, ಹಾಂ ಬಲ್ಲ ಇರ್ನ ಇರ್ನ ಅಭಿಪ್ರಾಯ ಆಂಟಿ ನಿಕ್ಲಿ. ಪುಂಡಿ ಎಡ್ಡೆ ಉಂಡು ಪುಂಡಿಗಾಸಿ. ಬೊಕ ಎಂಕ್ ದೀಪ ಇಲ್ಲ ಅಂದಾರ ಮಡಿಕೇರಿಗೆ ಫಸ್ಟ್ ಟೈಮ್ ದೂರ ಒಂಜಿ ಪೊಣ್ಣನ್ ಕೊರ್ತಾ. ಎಂಗ್ಲ ಲೈಫ್ ಕಟ್ಟು ಇಂದು ಕುಡ್ಲ ಬುಡ್ದು ಎಲ್ಲ ಕೊಡ್ತಿದ್ದ ಪೊಣ್ಣುಲೆ. ಏರ್ಲ ಕೊರ್ತಿದ್ದ. ಕೊರ್ತಿದ್ದ ಈ ಸಲ ಒಂಜಿ ಕನ ಇದ ಒಂಜಿ ಕನ ಇದ ಒಂಜಿ ಕನ ಇದ ಬಬಿತಾಣಿ. ಬಬಿತ ಒಂಜಿ ಕನ ಇದ. ಅಂಚ ಲಾಂಗ್ ಜರ್ನಿ. ಆ ಬಲ್ಲ ಜವನೀರ ಬಲ್ಲೆ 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 ಹಾ. ಬಲೆ ಬಲೆ ಚಾ ಬರ್ಕ ನಮ್ಮ ಬಿಸ್ಲೆ ಘಾಟಿ ಚಾ ಬರೋದಿಲ್ಲ ಬಲೆ. ಸಕ್ಕರೆ ಕಮ್ಮಿ ಉಂಡು, ಬೇಜಾರಂ ಪಚ್ಚಿ ಬಲೆ ಬಲೆ. ಕಜಾವು ಅಲ್ಲದ ಕೆರೆಜಿ. ಕೊಂಡು ಹಂಗೆಲ್ಲ ಮತ್ತೆ ಅಲ್ಲೇ ಅವನು. ನಮ್ಮ ರಸಿಕರ ರಾಜ ಗೀತೇಶ್ ಬೆದ್ರಿಮಾರ್ ಗಾಡಿ ಬರಂದುಂಡು ಸೈಡ್ ಬಲೆ. ಬಾರಿ ಶುದ್ಧ ನೀರು. ಕಲ್ಲೆಡುಗುರನ್ನು ಮಂತದೆ. ಜೋಕ್ಲಾರ ಒಂಜಿ ಫಾಲ್ಸ್ ಈ ಶುದ್ಧ ತಿನ್ನದಲೆ ಜನಕ್ಲೆ ಹಾಳು ಮನ್ಬನೆ ಕಜಾವು. ಸೇವ್ ನೇಚರ್. ಗಡಿ ಚಾಮುಂಡೇಶ್ವರಿ. ಕಾಡೆ ನಾಡಿನ ಸಂಪತ್ತು. ಎತ್ತೆ ತೋಲೆ ಫುಲ್ಲು ಡ್ಯಾನ್ಸ್ ಮಂತೊಂದುಲ್ಲೆರ್. ಡ್ಯಾನ್ಸ್ ಮಂತ ಮಂತು ಬಚ್ಚಿದಂತುಲೆ ಬಸ್ಸುಟೆ ಜೇದಿರ್ ತಿರ್ತರ್ ಪಜೆ ಪಾಡ್ದು. ರಾಗಿ ಮುದ್ದೆಗೆ ರಾಗಿ. ಹಾಂ ಅಂದ್ ರಾಗಿ ಮುದ್ದೆ ಎಲ್ಲ, ರಾಗಿ ಮುದ್ದೆ ಎಲ್ಲ ಬಸ್ಸಾರ. ಇದು ರಾಗಿ ಮುದ್ದೆ ಎಂಚ ಮನ್ಪುಡಿ ಬಚ್ಪೌಲಿ. ರಾಗಿ ಮುದ್ದೆ ಎಂಚ ಮನ್ಪುನಿ? ರಾಗಿ ಮುದ್ದೆ ನಮ್ಮ ಮನ್ಪುನ. ಹಾಂ, ರಾಗಿ ಮುದ್ದೆ ಅದಕ್ಕೆಂತ ನೀವು ಅನ್ನ ಹಾಕ್ತೀರಾ ಮುದ್ದೆ ಮಾಡುವಾಗ? ಇಲ್ಲ, ಬ್ಯಾಂಗ್ಳೂರು ಕಡೆ ಒಂದ್ಸಲ ನೋಡಿದ್ದೀನಿ ಅದಕ್ಕೆ. ಹಾ? ಮಂಡ್ಯ ಸೈಡ್ ಅಲ್ಲ, ಬ್ಯಾಂಗ್ಳೂರು ಸೈಡ್ ನಾನು ನೋಡಿದ್ದೀನಿ. ಹಾಂ, ಅನ್ನ ಅನ್ನ ಹಾಕ್ತಾರೆ. ಹಾಕ್ಯಾರ ಬೊಗಿರ್ದೈ ಬೈದಿನಿ ದಯ ಬೈದಿನಿ ಅಂದು. ಚಿಕ್ಕಿ ಬರ್ತದೇರ. ಇರ್ ಪೋನಾಗ ಒಂಜಿ ಮಾತಾಡ್ದು ಪಾರ ಮಾತ್ರ ಬರ್ಪಾರ ಅಂದು. ಅವ್ಲು ಅಮ್ಮಿಡುಂಡು ಬರ್ಪಾರ ಎನ್ನಮ್ಮ ತುಲೆ ಕಕ್ಕದ ಅಮ್ಮನ ಮುಸುಂಟು ಆತುಂತುಲೆ. ಅರೆ ಬರಚಂಡಕ್ಕೆ ಎಂಜೇರು ಬೈದೇರು ತುಲೆ ಎಂಕಲ್ ತುಲೆ. ತುಲೆ ಯಾಣಿ ಈತ್ ಇಡೆ ಮುಟ್ಟ ಬಣ್ಣಗಲ ದಾಲ. ಕಕ್ಕ ಜಾಲು ಆಲು ಪೊರ್ಲು ಜೆಕ್ತನಿ ಅಂಚಾವು ಅಮಾಲ್ದ ಮಾತ್ರ ಜೈದಿನಿ ಅಂಚ. ಎಂಕಲ್ ತೊಲೆ ಇತ್ತೆ ಮಡಿ ನೀರು ಭತ್ತ ಮಡಿಕೇರಿ ನೆಂಚಿನ ಶನಿವಾರ ಶನಿವಾರ ಪೇಟೆ, ಶನಿವಾರ ಸಂತೆ. ಆ ಶನಿವಾರ ಸಂತೆಗೆ ಮುಲ್ಪ ಎಂಕಲ್ತೆ ಬತ್ತದ ಎತ್ತನ ಹತ್ರ ಮಧ್ಯಾಹ್ನದ ಮನಸ್ಸು ಒಂಜಿ ಸರ್ಬತ್ ಪುರ ಪರಿಯ. ಇದು ಹಾಲ್ ಎಂಕಲ್ನ ಪೊನ್ನ ನಿನ್ನೆ ಲೆತ್ತೊಂದು ಪ್ಯಾರೆ ಬರ್ತೀನಿ. ಎಂಕಲ್ ರೆಡ್ ಮದಿಮೆ ಅಂತ ಕೊರ್ದಿತ್ತ ಪೊನ್ನ ಲೆತ್ತೊಂದು ಹೋಗ್ತೀನಿ. ಏನು ತೂವಲಿ ನಿಕ್ಲೆ ಪ್ಲೇಸ್ ತೋಜಿ. ಇದು ಕೆರೆ ನಾಂದು. ಶನಿವಾರ ಸಂತೆ. ಶನಿವಾರ ಸಂತೆಗೆ ಇದು. ಶನಿವಾರದ ಸಂತೆಗೆ ಇದು. ಸೋಕುಂಡು. ಹಾ ಮುಲ್ಪ ತೂಲೆ ಬೇಲಿಡೆ ಪೂತದೆ ನಡ್ತೇವೆ. ಬೇಲಿ ಪೂತದೆ. ಹ್ಮ್. ಬೇಲಿಯೇ ಪೂತದೆ. ಅಂದು ಬಾರ್ ಶೋಕುಂಡು. ಒಂಜಿ ಮೆಲ್ಲ ಗೆಲ್ ದೈವ ತೊಂದೆ ತೊಂಡ. ಒಂಜಿ ಮೆಲ್ಲ ಬಾ, ಒಂಜಿ ಮೆಲ್ಲ ಜೋರುಡು ದೆತ್ತಲಿಗೆ ಅಲ್ಲಿ ಮೆಲ್ಲ ಆಸೆತು ಅಂದುಲ ಶೋಕುಂಡು. ಹಾ ನೇನು ದೆಪ್ಪೆರ ಆಪುಜ ದೈ ಗೆಲ್ಲು ಬದುಕು ಜಾನ್ ಏರೆ ಗೊತ್ತು ಮಲ್ಲ ಮರ ಆತಂದು ಗೆಲ್ಲು ಬದುಕ ಬಾಳೆ ಯಬ್ಬ ಯಬೇ ಬಾಳೆ ದೇತು ಕುಲ್ಲುದು ಕುಲೆಗೆ ದಾದ ಅವು ಅಂಚತ್ತು ಜೋಕುಲ್ನ ಅವ ಅಂದು ಅಂಡಾವು. ಹಾಂ ಆಯ್ತು ಆಯ್ತೆ. ಹಾಂ ಆಯ್ತು ಮನ್ಪೊಲಿ. ಜೋಕುಲು ಕುಲ್ದೆ ಅಕ್ಲಿ ಫಸ್ಟ್ ದೆಪ್ಪು. ಹಾಂ ಅವು ಬಂಗುಂಡ. ಹಾಂ ಹಾಂ ಮಿತ್ತುಕೊನುಂಡ. ಏ ಅವು ಎಡ್ಡೆ, ಅವು ಎಡ್ಡೆ ಉಂಡು ಅವು. ಹಾಂ ಅವು ಅಂಚಿಂಚಿ ಪೋಪಿನ ನಾಂದು ಅತ್ತಂದು ಉಂದೆಟ್ಟು ಉಂತುನಿ ಐಟ್ ಅತ್ತು ಉಂದೆಟ್ಟು ಉಂದೆಟ್ಟು ಉಂತುನ್ಯಾ ನಿಜ. ಹೌದಾದ. ಹಾಂ ಅಂದು ಒಂದೆಟ್ಟು ಮನ್ಪೊಡುದ, ಒಂದೆಟ್ಟು ಮನ್ಪುದಕ್ಕ. ಹಾಂ ಉಂತು ಉಂತು ಉಂತು. ಹ್ಞೂ ಚಮ್ಮಿ ಮೇಡುಕುಲ್ತು. ಹಾಂ ಮನ್ಪ್ಲೆ. ಹಾಂ ಆಟ ಆಡ್ದೆ. ಹಾಂ ಅಂಚ ಅಲ್ಲಗ ಮಾಡ್ಯಾರ ಅವ ಐಕ್. ಕಲಿ 50 ರೂಪಾಯಿ, 50 ರೂಪಾಯಿ. ಮಲ್ಲಕ್ಕಲು ಕುಲ್ಲುಂಡ ಆಪುಂಡ ಆಪುಂಡ 100 ರೂಪಾಯಿ. ಸುಲತಲ ಚಮ್ಮಿಲ ಜಾರು ಬಂಡಿ ಕುಲ್ಲೊಂದುಲ್ಲೇರು ತುಲೆ ಉಂತು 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 ಅಲ್ಲ ಜಾರು. ಬನ್ನಿ ಬನ್ನಿ ಬನ್ನಿ. ಎಂಕಲ ತುಲು ಪಾತೇರ್ನಿ. ಇಂದು ತೂಲೆ ಜೋಕುಲು ಕುಲ್ದು ನಿಮ್ಮಲು. ಏ ಅವು ಎಟ್ಟೆ ನಮಕ ತಿರ್ಗೋಲಿ ಅಂದು. ಚುಂಕಿಲ ಚುಂಕಿನ ವೈಫುಲ ತುಲೆ ಎಕ್ಸಸೈಸ್ ಹಾಕಲ ತುಲೆ. ಆವಲಿ ಬೇ ಆವಲಿ ಬೇಕು ನೊಪ್ಪಿ. ದೇख ಏ ಮಲ್ಲಾಕ್ಲು ಕುಲ್ಲುಂಡ 100 ರೂಪಾಯಿಗೆ ಮಲ್ಲಾಕ್ಲು ಕುಲ್ಲುಂಡ. ಬಾಲ ಇರ್ನ ಅನುಭವ. ಅನುಭವ ಎಟ್ಟೆ ಅಪ್ಪುಡು ಫುಲ್ ತಿರುಗು ಅನುಭವ ತಿರುಗುನಾಗ. ನಮ್ಮ ಓಲು ತೊಟ್ಟಿಲ್ಡು ಕುಲ್ಲುದು ತೊಟ್ಟಿಲ್ ಒಂದು ನಾಲ್ ಸುತ್ತು ತಿರುಗುದಾರು ಪಲ್ಲ ಅಣ್ಣ ಉಂತಾರ ಪಣ್ಣ ಅಣ್ಣ. ಯಾವ ದೇವರೇ. ಏ ಚುಮ್ಮಿ ಏ ಚಮ್ಮಿ ಇದುಲೆ ಒಂದೇನು ಏನ ಮುದ್ದೇನು ಅಗ್ಗಿದವೆ ಅಗ್ಗಿದ ತಿನ್ಪುಡು. ಅವು ಬುಲ್ಕುದು ನಿಂಕುದೆ ಬುಲುಂಕ ನಿಂಗುನು. ಆ ಆ ನಿಂಗೆ ಅಲ್ಲಿತ್ತೆ ತುಲೆಂದು ರಾಗಿ ಮುದ್ದೆ ಬುಪ್ಪದ. ವಿಡಿಯೋ ಅನ್ಪುಗ ಮೊಲ್ಲೊಂಜಿ ಕೇಂದ್ರ ಎಂಚಂತೀನಿ ವನಸ್ಸು ಎಡ್ಡೆತನ ಮನಸ್ಸು ಮುಲ್ಪದ ವನಸ್ ಕೆಲವರೆ ಮಡಿಕೇರಿ ಮುಕ್ಕಲದ ಇರೆ ಖಾಲಿ ಮುಕ್ಕಲದ ಖಾಲಿ. ನೋಡಿ, ಅರಸೀಕೆರೆಯ ಬಾಡೂಟ ಇದು ನೋಡಿ. ಬಾಡೂಟ. ಬಾಡೂಟ ನೋಡಿ. ಹೌದಾದ. ಇದು ನೋಡಿ, ಇದು ನಮ್ಮ ಇದು ಮಂಗಳೂರಿಗೆ ಪೂಂಜೆ ಇರುತ್ತಲ್ಲ, ಪೂಂಜದ ತೊಟ್ಟು ಇದು ನೋಡಿ. ಇದು ಅರಸೀಕೆರೆ. ಅದು ಕೋಲಿಯ ಎಂಚ ಆಯ್ತು ಅನ್ಪುಣೆ. ಪೂಂಜದ ತೊಟ್ಟು, ಅದು ಮೇಲ್ಗಡೆ ಇರುತ್ತಲ್ಲ. ನಮ್ಮ ದಾದಾನ ತುಳುಟು ದಾದ ಪನ್ಪುಣಿ. ತೊಟ್ಟು ನೆನಪು. ತೊಟ್ಟು, ಆ ಕೋರಿದ ಜುಟ್ಟು ತೊಟ್ಟು. ಹಾಸನ ಸ್ಪೆಷಲ್. ಹಾಸನ ಸ್ಪೆಷಲ್. ಇದು ಐಸ್ ಕ್ರೀಮ್ ಮಾತ್ರ ಊರಿದ್ದೆ. ಇಪ್ಪಡು ಮಲ್ಲೆ ಜಕ್ಲ ಒಂದೆಟ್ಟು ತಿನ್ಪೇರ. ಅಕಲ ಊರುಡು ತಿನ್ಪೇರ ಅದಿಪ್ಪು. ನಮ್ಮ ಊರು ತಿನ್ಪುಜ. ಮೆಸೇಜ್. ಎಂಜತ್ತು ನೋಡಸ್ಸು ಸೋಗಾತನ ಪಂಚದ ಗಂಜಿ ಪೆಂಡೆ ಎತ್ತುಂಡ. ತುಳುವಲ್ಲಿ ಮಾತಾಡಿ. ಕರ್ಲು ಬಾರ್ದಿರ ಅಣ್ಣ ತಿನ್ನೋಡೆ, ಬೇರೆ ಆಪ್ಷನ್ ಇಜ್ಜಿ. ಕರ್ಲು ಬಾರ್ದೇರ. ಪ್ರತಿಭಲೆ. ಈ ಒಂದು ಅಂಗ ಎಂತ ಅಂತ ಹೇಳಿದ್ರೆ ಮಾತ್ರ ಸೆಕೆಂಡ್ ಒಂದು. ಹೌದು, ಆಯ್ತು, ಪದಾರ್ಥ. ಗೊತ್ತಾವು. ಹಾ, ಕೋರಿದ ಜುಟ್ಟು, ಕೋರಿದ ಬೇರೆ ಅಂಚಿನ ಅಜ್ಜಿ. ಎಂಕಲ್ಲ ಅಂದೇಟು ಕೋರಿದ ಪೂರ ತಿನ್ಪುಜ ಎಂಕಲ್. ಮುಲ್ಪ ಪೂರ ಪಾಡುವೆರ್, ಪೂರ ಪಾಡುವೆರ್. ರೈಟ್ ತೋಡಿದ್ರೆ ಮಸ್ತ್ ವೆರೈಟಿ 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 ಕೈ ಕಾಲು. ಇಂದು ಏರ್ ಮೇನ್ ಅಂಚನೆ ಅಕಲ್ ಪಾಡ್ನಡತ. ರಾಗಿ ರಾಗಿ ಮುದ್ದೆ ಬರದೆ ಒಂದು ಅಂಚನೆ ಮುಡ್ತೀನಿ. ಆಕ್ಚುಲಿ ಬೇರೆ ಅಂದ್ರೆ ನಾಲ್ನೇ ರೂಪಾಯಿ ಅದರೊಟ್ಟಿಗೆ ಕಾಂಪಿಟೇಷನ್. ಇವರು ಇವರು ನೋಡಿ, ತುಂಬ ಫುಲ್ ಶಾಕ್ ಅಲ್ಲಿ ಇದ್ದಾರೆ. ಓ ದೇವರೇ. ಆ? ಏ, ಅವು ಪಿರ ಆಗ್ಲ ತಿಕ್ಕಿಂಡಿಯಾ ಹೆಂಗ ಪುಟ್ಟ ಆಗ್ಲ ತಿಕ್ಕಿಂಡಿ. ಆ? ದೇವ, ಇದೆಂತ? ಆ? ಇದು ಸುಪಾರಿ. ಸುಪಾರಿ. ಇದು ಊಟ ಆದ್ಮೇಲೆ ಇಲ್ಲಿ ಕ್ರಮನ ಈ ಅದನ್ನು ಕೊಡುವುದು. ಉಂಡು ಉಂಡು. ಅವು ಬಜ್ಜಯ್ಯಿ ಊಟ ಏರು ತೂಲದೆ ಸರಿ. ಆಯ್ತಾ? ಚಪ್ಪಾಲಿಜ್ಜಿಗೆ ಅಲ್ಲ. ತುಂಟೆ ಬಂತಾನೆ. ಹಾ? ಬಸ್ ಹಿಡ್ದಿಲ್ಲ. ಮುಲ್ಪ ತೂಲೆ ಅಲ್ಲ, ಮದಿಮಾಯನ ಕಡೆತಾಯಿ ಚಪ್ಪಲ್ ಅಂದಿತ್ತೀತೆರಿಗೆ ರಡು ಮೂಜ ಅಂತ. ಅಂಚ ಮುಕ್ಲು ಮಸ್ತ್ ಗಲಾಟೆ ಅನ್ಪುನಿ, ಚಪ್ಪಲ್ ಕೊರ್ಲೆ ಪಂಡದು. ಅಂಬಿನೆ ಉಡುಗೆ ದೆತ್ತೀತನಿಗೆ ತೂತುನಾಕ್ಲದೆರಿಗೆ ದೆತ್ತೀತೆ ಅಂದ್ ಆಯ್ ದೆತ್ತೀತಿಜ್ಜಿ ಎಂಡ ಇಜ್ಜಿಂದು ಪಂಡದು ನಮ್ಮ ಚೊರೆ ಬಂತೊಂದುಲ್ಲೆ. ಅಂಚಕಲ್ನ ಐಟು ಒಂಜಿ ಎನ್ನ ಮಗಲ್ಲಲ್ಲ ಲಾಲಲ್ಲ ಚಪ್ಪಲ್ ಇಜ್ಜಿಗೆ. ಆಲ್ ಮಸ್ತ್ ಗಲಾಟೆ ಆಯ್ತು ನಾನು ಚಪ್ಪಲ್ ಕೊರು ಪಂಡದು. ಮಸ್ತ್ ಜನಕ್ಕೆ ಏನೊಂದುಲ್ಲೇರು. I ಕಾಯ ಪನ್ಪುಣಿ ಅಂದ ಯಾನ್ ದೆತ್ತೀತಿನಿ ಇಜ್ಜಿ, ಎಂಡ ಇಜ್ಜಿ ಚಪ್ಪಲ್ ಪಂಡೆ. ಮೊಕ್ಕಲು ಚೊರೆ ಮಂತೊಂದುಲ್ಲೇರು, ಗಲಾಟೆ ಅನ್ಪುಣಿ ಆಡ ಚಪ್ಪಲ್ ಕೊರು ಪಂಡದು. ಎಂಜ ಬರೋದಿಂದ ಪೀಸ್ ತರಕಾರಿ ತರಕಾರಿ ತಿಂದಾನ ತಿಂದಾನ. ಈ ಐತೊಟ್ಟಿಗೆ ತಿಂತುನಾ? ಅಜ್ಜಿ ಎಟ್ಟೆಂತ ಇದೆ ತಂದು ಜನ. ನಮ್ಮ ಊರಿನ ಹಾಗೆ ಟೇಸ್ಟ್ ಇಲ್ಲ. ಟೇಸ್ಟ್ ಇಲ್ಲ ಮತ್ತೆ? ಸ್ವಲ್ಪ ನಾವು ಊಟ ಮಾಡಲಿಲ್ಲ, ಹಾಗೆ ಇದನ್ನು ತಿಂದು. ತಿನ್ನುವುದಾ? ಊಟ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ, ಅದಕ್ಕೆ ತಿನ್ನುವುದಲ್ಲ. ಯಬ್ಬೋ, ಗಲಾಟೆ ಅಂತ ಉಂಡು. ಅಪ್ಪ ತೂಲೆ, ಆಯೆ ಚಪ್ಪಲ್ ಕೊರ್ಪು ಜಂಡದ ಮುಕುಲು ಅಕ್ಲ ನೀರ್ದ ಬಾಟ್ಲಿನ ಪೂರ ಕೊನೊಪ್ಪ ಮಂತೊಂದುಲ್ಲೆರ್. ಚಪ್ಪಲ್ ಕೊರಿ ಜನ ಪೂರ ನಿಕ್ಲ್ನ ಪತೊಂದು ಒಪ್ಪ ಪಂಡದು. ಆಂಡಲ ಕೊರ್ಪುಜೆ ಅಕ್ಲು. ನೀರ್ದ ಬಾಟ್ಲಿ ಪೂರ ಒಂಜೊಂಜಿ ಪತೊಂದು ಪೋಂದುಲ್ಲೆರ್. ಆಯನ ಎದುರುಡೆ ಚಪ್ಪಲ್ ಕೊರು ಪಂಡದು. ಜೋಕುಲು ಪೂರ ಕೊನೊಪ ಕೊನೊಪ ಅಂದ್ ಪನೊಂದುಲ್ಲೆರ್ ಆಂಡಲ ಆಯೆ ನನ್ನ ಹತ್ರ ಇಲ್ಲ, ನನ್ನ ಹತ್ರ ಇಲ್ಲ ಪನೊಂದುಲ್ಲೆ. ಇತ್ತೆ ಬಿರಿಯಾನ್ದ ಬಿರಿಯಾನ್ದ ಡಬ್ಬೆಲ್ಲ ಪತ್ತೊಂದು ಪೋವೊಂದುಲ್ಲೆರ್. ಡಬ್ಬೆಲ್ಲ ಪತ್ತೊಂದು ಅಂತೊಂದು ಪೋವೊಂದುಲ್ಲೆರ್ ಬಾಕ್ಸ್ ಲ ಕೊರೊಂದು. ಆಂಡಲ ಆಯೆ ಚಪ್ಪಲ್ ನನ್ನ ಹತ್ರ ಇಲ್ಲ, ನನ್ನ ಹತ್ರ ಇಲ್ಲ ಪಂಡೆ. ಆಂಡ ಬಸ್ಸುಕು ಪೋಯೆರೆ ಆನಗ ಚಪ್ಪಲ್ ಕಂತ್ ಕೊರಿಯೆ. ಆಯೆನೆ ದೆತ್ತಿತ್ತುಂಡು ರಡ್ಡ್ ಮೂಜಿ ಚಪ್ಪಲ್ನ್ ದೆತ್ತಿದಿತ್ತೆ, ರಡ್ಡ್ ಮೂಜಿ ಜೋಕುಲ್ನ ಚಪ್ಪಲ್ನ್. ಬೊಕ್ಕ ಬಸ್ಸುಕು ಪೋಯೆರೆ ಆನಗ ಎಂಕ್ಲೆಗ್ ಕಂತುದು ಬಸ್ ದಾಡೆ ಕಂತ್ ಕೊರ್ತೆ ಚಪ್ಪಲ್ನ್. ಎಂಕಲ್ನ ತೂಲೆ ಮನಸ್ಸಾದಿತ್ತೆ ಬಸ್ ಕುಲ್ದವೆ. ಅವು ಉಂದು ಅತ್ತ್ ಕಂಡೆಗ ಲೈಟ್ ಉಂದು ಆಪುಂಡು. ಎಂಕಲ್ನ ಮನಸ್ಸಾದ ಮನಸ್ಸು ತೂಲೆ ಸುಲತ ರಡ್ಡ್ ರಡ್ಡ್ ಮುದ್ದೆ ತಿಂದಾಲು ಅದ ಚಲೋದ. ಜನ ಕಮ್ಮಿ. ಆಲವೆ ಮುಚ್ಕಲ್. ಇಜ್ಜೆ ಯಾನ ಯಾನ ತೆನರ್ ಜಾಸ್ತಿ ಮಲ್ ಮುದ್ದೆ ತಿಂದಾಲೆ. ಯಾನ್ ತಿಂತಿದ್ದೆ ಮುದ್ದೆ ಸಹ ತಿಂತಿದ್ದೆ. ಹಾ, ಮುದ್ದೆ ತಿಂದಾಲೆ. ತೂಲೆ ಗಟ್ಟಿ ಮನಸ್ಸು ಮಂತದಿತ್ತೆ ಕುಲ್ದನಿ. ಪಂಡ ಎಂಜ ಪಂಡ ಮುಲ್ಪ ಮಡಿಕೇರಿದ ಅಕ್ಲ್ನ ಅಡಿಗೆ ಎಂಕ್ಲೆಗ್ ಅವು ನಮಕ್ ಕುಡ್ಲ ಅಂಚದಕ್ಲೆಗ್ ಪೂರ ಡೌಟ್ ಸೂಟ್ ಆಪುನ. ಎಂಕ ಎಂಕ್ಲೆಗ್ ಅಂಚ ವನಸ್ ಮನ್ಪೆರೆ ಆಯ್ಜಿ. ಅಕ್ಲೊಂಥರ ಸ್ಪೆಷಲ್ ಬೇತೆ ಬೇತೆ ಇತ್ತುಂಡು. ಅಂಚ ಉನಿಯರ ಆಪುಜಿ. ಅಂಚ ವನಸ್ಸು ಪೂರ ಬಾರಿ ಕಮ್ಮಿ. ಕೆಲವರು ಮಂತಿದ್ದೀರಿ, ಕೆಲವರು ಮಂತಿದ್ರು. ನಮ್ಮ ಊರ್ದ ಟೇಸ್ಟ್ ಅಕ್ಲ ಟೇಸ್ಟ್ ಮಸ್ತ್ ವ್ಯತ್ಯಾಸ ಉಂಡು. ಅಂಚ ಮಿಜ್ಜಿ ನೆತ್ತ ಮಿತ್ತುಂಡದುಲ್ಲ. ಇತ್ತೆ ಎಂಕ್ಲು ವನಸ್ ಪೂರ ಆದ್ ಇತ್ತೆ ನನ ಪಿದಾಡು. ಇತ್ತೆ ತೂಡೆ ಗೊತ್ತುಜಿ ಏತ್ ಗಂಟೆಗೆ ಮುಟ್ಟೋ ಪಂಡತ್. ಓಕೆ, ನಮ್ಮ ತೂಪೇನು ಗೊತ್ತುಜಿ. ನಾನು ವೀಡಿಯೋ ಮನ್ಪೆನೆ ಇಜ್ಜಂದ್. ಆಂಡಲ ಇದೆ ತೂಕ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ತೂಕ ನಮ್ಮ ನನ್ನ. ಓಕೆ, ಬಾಯ್. ಎಂಕ್ಲ ವೀಡಿಯೋ ಗಂಜ ಲೈಕ್ ಮನ್ಪುಲೆ. ಇಂಚನೆ ಏರ್ ಎಂಕ್ಲ ವೀಡಿಯೋ ಫಸ್ಟ್ ಟೈಮ್ ತೂಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಡ್ಚಿ. ಮಕ್ಳಿಗೆ ಕೈ ಚಪ್ಪಲೆ. ಅವು ಗೊತ್ತಿಜ್ಜಿ ಮನಸ್ಸು. ಮನೆಗೆ ಲೈಕ್ ಕಮೆಂಟ್. ಕಮೆಂಟ್, ಸಬ್ಸ್ಕ್ರೈಬ್. ಹಾ, ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬ್ ಲ ಲೈಕ್ ಲ ಮುಖ್ಯ ಬೋಡು ಅಂತೆ. ಅಂಚ ಬೊಕ ನಿಕ್ಲೆರ್ದೆ ಒಂಚೂರು ಚೂರು ಚೂರು ಉದ್ದಾರ ಆತೆ. ಓಕೆ, ಬಾಯ್. ಅದೇನು ಉದ್ದಾರ ಅಂತಂದ್ರೆ ಯಾನ್ ಉದ್ದಾರ. ಓಕೆ, ನೆಕ್ಸ್ಟ್ ವಿಡಿಯೋ ಬಾಯ್.